ಏರ್ ಚೇಂಜ್ ವಿತ್ ಏರ್ ಆಯ್ತು ಮ್ಯಾಗ್ನೆಟಿಕ್ ಬೋರ್ಡ್ ಮ್ಯಾಗ್ನೆಟಿಕ್ ತಿಗಲ್ಲಟ ಅವೇರು ವಾಸ್ಕೋಡ ಮತ್ತೆ ನಂಗಡ್ಡು ಹಾಯ್ ಹಲೋ ನಮಸ್ತೆ ಯಾ ನಿಕಲ ಮೋಕಿತ ಪ್ರದೇಶ್ ಪೂಜಾರಿ ವೆಲ್ಕಮ್ ಟು ಮೈ ಚಾನಲ್ ಮಾತೆರೆಗ್ಲ ಸೊಲ್ಮೆಲು ಏರ್ ಮಾತ ಹೊಸತ್ತು ಒಂದೊಲ್ಲರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪೆರ ಮರಪೊಚ್ಚಿ ಬೆಲ್ ಐಕಾನ್ ಪ್ರೆಸ್ ಮಂತನ ನೆಕ್ಸ್ಟ್ ಮನ್ಪುನ ವೀಡಿಯೋ ನಿಕ್ಲಿ ಡೈರೆಕ್ಟ್ ನೋಟಿಫಿಕೇಶನ್ ಬರ್ಪುನು ನಾನು ಡೈಲಿ 2 ದಿನಕ್ಕೆ ವ್ಲಾಗ್ ಬರಂದುಪ್ಪುನು ತೂದು ಸಪೋರ್ಟ್ ಮನ್ಪಲೆ ಇನ್ನಿದಾದ ವಿಷಯ ಪಂಡ ಇನ್ನಿಡ್ದು ಬಕ್ಕ ಕುಕ್ಕಿಂಗ್ ಮನ್ಪೆ ಸ್ಟಾರ್ಟ್ ಮಂತೆ ತುಂಬ ಮಂತಂತೆ ಸುಶೀಲ್ ಬೋದು ಬಕ್ಕ ಮಂತಂತಜಿ ಇತ್ತ 4 ತಿಂಗಳು ಆತ ಹೋಟೆಲ್ದ ಫುಡ್ ತಿಂಡ್ರೆ ಅವೊಂದುಚ್ಚಿ ಅಂಚದು ಮಧ್ಯಾಹ್ನಗ ಮುಲ್ಪನೆ ತೊನ್ನು ಉಪ್ಪುಲ ಸಾರ್ಲ ಬಯ್ಯಗಾನ ಕಜಿಪು ಬಕ್ಕ ಬಯ್ಯದ ದೋಸೆ ಚಪಾತಿ ಅಂಚ ಮನ್ಪುನ ಪ್ಲ್ಯಾನ್ ಇನಿ ಸ್ಟಾರ್ಟಿಂಗ್ ಪಾಲಕ್ ಪನ್ನೀರ್ ಸ್ಟಾರ್ಟ್ ಇದು ವೆಜ್ ಐಟಮ್ ಹಿಡಿದು ಸ್ಟಾರ್ಟ್ ಮಾಡ್ಕೊಡೋದಿಲ್ಲ ಎಂಚ ಹಾಕೊಂಡು ಬಕ್ಕ ಈಗ ದಾದಾಪುರ ಪಾಡುವೆ ನಿಕಲು ವೀಡಿಯೋ ತುಲೆ ಲಾಸ್ಟ್ ಮುಟ್ಟ ತುಲೆ ಏರ್ಲ ಸ್ಕಿಪ್ ಮನ್ಪೊಚ್ಚಿ ಅಂಚನೆ ಲೈಕ್ಲ ಮನ್ಪ್ಲೆ ಶೇರ್ಲ ಅನ್ಪ್ಲೆ ಬಲೆ ತುಲಿ ನನ್ನ ಕಂಪನಿ ಅವಳೊಂಜಿ ಕಿಚನ್ ಉಂಡು ಮೂಲೊಂಜಿ ಎಂಗ್ಲ ದುಮ್ಮದ ಓಲ್ಡ್ ಕಿಚನ್ ಇತ್ತು ನೈನ್ ರೆಡಿ ಮಂದೆ ಪೂರ ಕ್ಲೀನ್ ಮಂದೆ ಐಟೋರಿ ಚೈನೀಸ್ದ ಒಂಜಿ ಫ್ರೆಂಡ್ ಲಾರ್ಲ ಕುಕ್ಕಿಂಗ್ ಮನ್ಪೆ ಎಂಗ್ಲು 2 ಜನ ಆ ಕಿಚನ್ ಒಂದು ಓಲ್ಡ್ ಕಿಚನ್ ಇತ್ತೀನಿ ಏನೇನು ಫುಲ್ ಕ್ಲೀನ್ ಮಂತಂದು ಎನ್ನ ಸೈಟ್ ಒಂದು ಚೈನೀಸ್ ಮಂಪಿನಲ್ಲಿ ಇದೆಲ್ಲ ಪೂರ ಹೂವು ಐತೆ ಸ್ಟಿಕ್ಡ್ ತಿಂಪಿನ ಲೈಟ್ ನಾ ತೊಂದರೆ 2 ಜನ ಎನ್ನ ಕಿಚನ್ ಹೆಂಚುಂಡು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ಈ ತೀರ್ತ್ಲೇ ಮಾರ ಇದು ಒಲ್ಲ ಕಿಚನ್ ಪಾಲಕ್ದವು ದಂಟು ತೆಪ್ಪೊಡು ಖಾಲಿ ಇರೆ ಮಾತ್ರ ಉಂಪಡು ದಂಟು ಪಾಡಿನ ಒಂದು ಕೈಪು ತುಲಕ ಬರ್ಪುಂಡು ಒಂದು ಖಾಲಿ 200 ಗ್ರಾಮು ಪನ್ನೀರ್ ಒಂದು ಹಲ್ದಿರಾಮ್ಸ್ ಇಂಡಿಯಾದ ಬ್ರ್ಯಾಂಡ್ ಐಕ್ 2 ಟೊಮೆಟೊ ಒಂಜಿ 2 ನೀರುಳ್ಳಿ ಒಂಜಿ ಮಲ್ಲೊಂಜಿಲ್ಲ ಒಕ್ಕ ಬೆಳ್ಳುಳ್ಳಿ ಶುಂಠಿ ಮುಂಚಿ ಇಂದೇನಿತ್ತು ನಮ್ಮ ಕಟ್ ಮಂತದ್ದು ನೇನು ಫಸ್ಟ್ ಈತೇನು ಗ್ರೈಂಡ್ ಮನ್ಪೊಡು ಒಂಜಿ ಸಪ್ರೇಟ್ ನೇನೊಂಜಿ ಗ್ರೈಂಡ್ ಮಂತ್ ಸಪ್ರೇಟ್ ದಿವೋಡು ಫಸ್ಟ್ ಗ್ರೈಂಡ್ ಮನ್ಪುಂಡು ನೇನು ಫಸ್ಟ್ ಗ್ರೈಂಡ್ ಮನ್ಪುನ ದುಂಬು ಬೆಚ್ಚ ನೀರು ಪಾಡೋಡು ಅಂತ ಜಸ್ಟ್ ಕೊದ್ದೆವಡು ಒಂಚೂರು ತುಜಿಪಾವಿ ಏತು ಬಂದು ಒಂಜಿ ಬನಲಜಿನ ದಾದ ಎತ್ತಿನ ಐಟಂತ ನೀರು ಪಾಡೋಡು ಒಂತ ಬೆಚ್ಚಾದ ಬಕ್ಕ ಈ ಪಾಲಕ್ ನಮ್ಮ ಕಟ್ ಮಂತಿದ್ದೇನೆ ಹೈಕ್ ಪಾಡ್ನ ಕಟ್ ಮಂತಿನ ಪಾಲಕ್ ಜಸ್ಟ್ ಹೊರ ಅಂತೆ ಬಾಡಲಕ್ಕ ಆದ ಬಕ್ಕ ತೆಪ್ಪೋಡು ಜಾಸ್ತಿ ಕೊದ್ದೆರ ಬಲ್ಲಿ ಗ್ರೈಂಡ್ ಆಂಡ್ ಒಂದು ನೀರುಳ್ಳಿ ಟೊಮೆಟೊ ಬಕ್ಕ ಜಿಂಜರ್ ಬಕ್ಕ ಗಾರ್ಲಿಕ್ ಫುಲ್ಲು ಗ್ರೈಂಡ್ ಮಂತಿನ ಒಂದು ಪಾಲಕ್ನ ಸಪ್ರೇಟ್ ಗ್ರೈಂಡ್ ಮಂತದಿ ನಮ್ಮ ಫಸ್ಟ್ ನಮ್ಮತ್ತೆ ಒಂದು ಅದು ಬಕ್ಕ ಗ್ಯಾಸ್ ಇಂಚ ಕೊತ್ತವಡು ಇಕಳ್ಳ ಊಲ ಬನಾಲೆ ಬರುತ್ತನ ಓಕೆ ನಮ್ಮ ಊಲೊಂದು ಫಸ್ಟ್ ಇಂಥ ಆಯಿಲ್ ಬಾಡೋದು ಊಲಂದು ಮಾರ ಈ ಅಡಿಗೆ ಮನ್ಪುನ ಬೇರತ್ತು ಮಾರುಂಡು ಅಡಿಗೆ ರೂಮ್ದು ಮೂಲು ಗಲ್ಫು ಬತ್ತಿನಗಳು ಪೂರ ಗಲ್ಪೇರು ದಾದ ಲೈಫ್ ಇಡುಂಡು ಒಂಜಿ ಇಲ್ಲಡ ಒಂಜಿ ಬೇಲೆ ಮನ್ಪೇರು ಮೂರು ಬತ್ತನ ಮಾತ್ರ ಪೂರ ಬೇಲೆ ಗಲ್ಪೇರು ಅಡಿಗೆ ಅರ್ಧನಾಗ್ಲಿ ರೂಮ್ ಕ್ಲೀನಿಂಗ್ ಬೇತ ದಾದ ಪೂರ ಊರುಡ್ ತಕ್ಲೆ ಹಿಡ್ದು ಚಾಲ ಪೇರು ವಸ್ತು ಅಂಡ ಮೂರು ಮನ್ಪುನನೆ ಬಂಗ ಮಾರ ಮದ್ಮೆಂದರ ಚಿಪ್ಪುಡ್ದಿ ಮಂತೂರು ಮೂಲು ನಮ್ಮನೆ ಮನ್ಪುಡುವುದು ನಮ್ಮನೆ ತಿನ್ನೋಡು ಬಕ್ಕ ಕೂಡ ಬೇಲೆಗ್ಲ ಪೋನಾಗ ಮಂಡೆ ಬೆಚ್ಚ ಪೂರಾ ಮಿಡ್ಲು ಬಣ್ಣಗ ಎಣ್ಣೆ ಏನೇ ಮಾತಾ ಪನ್ನೀರ್ ಇಷ್ಟ ಅದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡಲಿ ఒక ತಿಂಬ್ರಾಸ್ ಇರ್ತದೆ ಬೇಗ ಬಲ್ಲ ಅದಿಗೂ ರೆಡಿ ಆಗ್ತಿச்சு ಮೋದು ಇಂಚ ಒಬ್ಬಳನ್ನು ಗೊತ್ತು ಚಿನ್ನಲ್ಲ ಇದು ಇತ್ತೆ ಮಸಾಲ ಬೇಯ್ತದೆ ತುಲೆ ಅವು ಐತೆ ಆಯಿಲ್ ಪೂರ ಮಿತ್ತು ಬರ್ತಂಡ ನಮ್ಮ ಐತೆ ಮಸಾಲ ಬೇಯ್ತದೆ ಪಕ್ಕ ಐತೆ ಪಜ್ಜಿ ಸ್ಮೆಲ್ ಬೋಂಡು
ಮಸಾಲೆ ಪೂರ ಬೇಯ್ತು ಬಕ್ಕ ನಮ್ಮ ಪಾಲಕ್ದ ಗ್ರೇವ್ ಮಂತಿತ್ತು ಕೂಡ ಅವೇನು ನೆಕ್ ಮಿಕ್ಸ್ ಮಾಡ್ತೀವಿ. ತುಲೆ ಕಲರ್ ತುಲೆ ಕಲರ್ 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 ಪಚ್ಚೆ ಪಚ್ಚೆ ಕಲರ್ ಮಸಾಲೆಲ್ಲ ರೆಡಿ ಆಂಡು ನನ್ನ ದಾಲ್ ಹಚ್ಚಿ ನನ್ನ ಕಟ್ ಮಂತಿದ್ದಿನ ಪನ್ನೀರನ್ನು ಪಾಡುವುದು ಇಡೇಗೆ ಪಾಲಕ್ ಪನ್ನೀರ್ ರೆಡಿ ನಮ್ಮ ನೆಕ್ ದೋಸೆಗೆ ಚಪಾತಿಗೆ ಪರೋಟ ಒಣಸುಗ್ಲ ಹಾಕೋದು ಗೀ ರೈಸ್ ಕೂಡ ಎಡ್ಡೆ ಹಾಕ್ತಿಂಟು ನೆಕ್ ಲಾಸ್ಟಿಗೆ ಇಂಚು ಮೆತ್ತು ಪಾಡ್ಲು ನೇನು ದಾಲ ಕೂಡ 10 ನಿಮಿಷ 15 ನಿಮಿಷ ದೀವಳು ಕೂಡ ಒಂದಿಂಚು ಈಗ ಲಂಚಲ್ಲಿ ಎತ್ತರು 2-3 ನಿಮಿಷ ಕೂಡ ಬಾಯಿ ಮುಚ್ಚಿದ್ದಿಂದ ಕರೆಕ್ಟ್ ಉಂದ ನಾನು 1 ನಿಮಿಷ ಮುಂಚೆ ಬಾಯಿ ಮುಚ್ಚಿದ್ದಿದ್ದ 1 ನಿಮಿಷ ಆದ ಬಕ್ಕ ದೆಪ್ಪು ಅಡೆಗೆ ಪಾಲಕ್ ಪನ್ನೀರ್ ಮಸಾಲ ರೆಡಿ. ಇದು ರೆಡಿ ಆಂಡ್ ನಮ್ಮ ಲಾಸ್ಟಿಗೆ ಅಂತ ಮಿತ್ತಿದ್ದು ಗೀ ಪಾಡು నీకు బోడాన పాడుది వచ్చిందా పాడు పంపించి చెప్పాడు లాస్ట్ గ్యాస్ ఆఫ్ చేస్తున్నాడు బజ్జీపు రెడీ నీకుల్లో ట్రై మనుపులే ఎడ్డాకు ನಾಯ್ತ ಮಗ್ಗೆ 5 ಗಂಟೆ ಬರ್ಪಂತೆ ಇತ್ತೆ ವರ್ಮ ಗಂಟೆ ಬರ್ತದ್ದು ಚಪಾತಿ ಕಾಯ್ಪೇರೆ ఇప్పుడు ಎಂಡೆ ನನ್ಪೆ ಚಪಾತಿ ಕಾಯ್ಪೇರೆ ಚಪಾತಿ ದಾಲ ಕಾಯ್ಪೇರದಾರೆ ತೊಟ್ಟಿರುತ್ತು ಪಾಡು ನಾನು ಗೀತ ಐನದು ಬೆಸಕು ಬೇ ಬತ್ತಿಲ ಅಂದಿ ದುಂಬುಲು ಅಂಚಿನಿ ಆ ಗೀನ ದಾಲ ದೊಂಡೆಗೆ ಮೈತ್ಲ ಮೈಪು ಸಂದೀಪೇರ್ ಜಿಗ್ಗಾದು ಬೈದೇರ್ ಆಗ ಬೆಚ್ಚಾಂಡ ಇಜ್ಜಂದು ಅವಲ ಗೊತ್ತಾಪುಚಿ ಮಾರೆ ಬಗನೆ ತಿಗಲೇ ಇಲ್ಲ ಇದಿನ ಐನಿ ಮೇ 5 ಗಂಟೆ ಬರ್ಪೇರೆ ഞാൻ ಕಾದು ಕುಲ್ತೀನಿ ಮೇ ಮನ್ಪೇರಂದು ಎಡ್ಡೆ ಸ್ಟೇರಿಂಗ್ ತಿರ್ಗ ಮಾರ ಅದಕ್ಕ ಏ ಈ ಹೋಲ್ ಹೋಟೆಲ್ ಇತ್ತಾರೆ ಆಮ್ಲೆಟ್ ದಾಕಿಲಾಗ ದಕ್ಕು ಬಾರ ಮೇ ಮೂಲು ಮೆಕ್ಯಾನಿಕ್ ಮೇಲೆ ಒಯ್ದಿನ ಹತ್ತು ಚಪಾತಿ ಪರೋಟದ ಅಂಗಡಿಗೆ ಆಂಡಿಯ ನೋಡು ಆ ಅಜ್ಜರ್ನ ಅಂಗಡಿ ಪಾತಿರಡಿ ಮೇನು ಪೋಪಣ್ಣ ಅಂಗಡಿ ಬ್ರೆಡ್ ಜಾಮ್ ಪಡ್ಡ ಬೇಡ ಮೆಕ್ಯಾನಿಕ್ ಬೇಲೆ ಒಯ್ದಿನತ್ತೆ ಇಂಜ ಬೇಲೆ ಒಯ್ದದು ಗೊತ್ತಾವು ಜಮ ಪರೋಟ ಅಂಡೈತೆ ಚಪಾತಿ ಊಡೊಂದಲ್ಲಿ ಆ ಪರೋಟದ ಪ್ಯಾಕೆಟ್ ಐನೇ ದುಂಬು ಊರುಡು ಬುರ್ರ ಪತ್ತದವರು ಕೊಡತ್ತ ಇಂಚೆ ತಿರ್ಕೋ ಅಲ್ಲ ಏನು ಚಲೋ ನೀ ಸೊಂಡ ಕೈ ಬಾಡ್ತದೆ ನಿಕ್ ಮದ್ವೆ ಅಂಡ ತೊಂದರೆ ಇದ್ದಿ ಮಾರ ಹೊಡೆದಿ ಕುಲ್ಲ ನಿಕ್ಕೀ ಬಂದದು ನಿಕ್ ಇಂಚಿನಲ್ಲ ಬಬಲ್ಸ್ ವಾಟ್ ಎ ನೈಸ್ ಚಪಾತಿ ಒಂದು ಇಂಚ್ ಆಫ್ ಮುಂಚೆ ಮಲ್ಲಿಗೆ ಅವು ಏರ್ ಚೇಂಜ್ ವಿತ್ ಏರ್ ಆಯ್ತು ಮ್ಯಾಗ್ನೆಟಿಕ್ ಬೋರ್ಡ್ ಮ್ಯಾಗ್ನೆಟಿಕ್ ತಿಗಲ್ಲಟ ಅವು ಏರು ವಾಸ್ಕೋಡ ಮತ್ತೆ ಏರಿ ಅವು ಮ್ಯಾಗ್ನೆಟಿಂಗ್ ಐಸ್ ಏರು ಅವು ಹೆಚ್ಚಿನ ಸಾವಿಯ ಏರು ಅವು ಕನ್ನಡ ಅವು ಗುರುತ್ವಾಕರ್ಷಣ ಬಲ ಅವು ಏರು ಬಂತೀನಿ ಫೆರ್ನಾಂಡಿಸ್ ಹತ್ತು ಅಬ್ದುಲ್ಲೆ ಮನ್ಫೋ ಮಾರ
ಎಂಜಾದು ಪಾಸ ಬಿರಿಯಾನಿ ಲಕ್ಷ್ಮಣ ಗೊತ್ತಾಗ ಸೋಕಾತ ಹಾಯ್ ಗಾಯ್ಸ್, ಈ ವ್ಲಾಗ್ನು ಮುಲ್ಪನೆ ಎಂಡ್ ಮಂತಂದಿಲ್ಲ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪೆರಲ್ಲ ಮರಪಚ್ಚಿ ನಿಕ್ಕೆಂಚಾತಿದ್ಯಾ ಪಾಸ್ ವರ್ಷ ಹೋಗತ್ತಲ್ಲ ಪಾಸ್ ನೆಕ್ಸ್ಟ್ ಕ್ಯಾಟರಿಂಗ್ ನೆಕ್ಸ್ಟ್ ನಾನ್ ವೆಜ್ ಐಟಮ್ ಮನ್ಪೆ ಪನ್ನೀರ್ ತೌತೆ ಗೊತ್ತಿಲ್ಲ ಕೊದ್ದೆಲ್ಲ ಬಣ್ಣಗ ತೌತೆ ಬಗ್ಗೆ ನುರ್ಗೆ ಬಾರ್ದು. ಸರಿ ಗಾಯ್ಸ್, ಬಾಯ್ ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್.